Welcome to Deepu lifestyle. Buka purernaala chaanda bayyada. Yanini bayyagu vlog maltondunde. Ite first engu jor bada pundu. Amma pundi gasimantuderu. Amma miyara poteru buka yanla ammala ottige chapar. Amma batti buka. Inkala bat. Era. Bada pundu. Yaru appa gordu. Kundi gasi tinera sokap. TV serial ಅವನು ಪಾರ್ ಅಮ್ಮ ಏನೇ ಚೋಂತಿನ ಅಮ್ಮ ಪುಂದಿ ತಿಂದಾನೆ ಅನ್ನೋತೆ ಕೈದೆಕ್ ದರ್ಪೆ ಇತ್ತೆ ಯಾನೊಂಜಿ ಡ್ರಾಯಿಂಗ್ ಮಲ್ಕೊಡುಂದುಲ್ಲೆ ಎನ್ನ ರೂಮುಡು ಅವೊಂಜಿ ಮೊಬೈಲ್ ತುಂದಿತ್ತೆ ಐನ್ ಮಲ್ಕೊಡುಂದುಲ್ಲೆ ತೂಕ ಎಂಜಾಪ್ ಈ ಚಿತ್ರ ಮುಡ್ಪಾಡುಂದುಲ್ಲೆ പെൻസിൽ ಬಿಡ್ಪದಾಂಡು ಇತ್ತೆ ಪೈಂಟ್ ಅಂತ ಫಸ್ಟ್ ಬ್ಲಾಕ್ ಪೈಂಟ್ ಯಾವಂತನ ಪೇಂಟಿಂಗ್ ಎಂಚಾತನಂದು ಕಮೆಂಟ್ ಮನ್ಪ್ಲೆ ಅಣ್ಣನಕ್ಲು ಬತ್ತೀರು ಎಂಕ್ ದಾಯ್ ತಕೊಂತಯಾ
ಓ ಜ್ಯೂಸ್ ಕೊಂತೆ ಬತ್ತೆಟ್ಟಿಗೆ ಅಮ್ಮನೇ ಫಸ್ಟ್ ಬರ್ಪಣೆ ಎಂಕ್ ಇಷ್ಟ ಇಂದು ಎತ್ತಿ ಏತ್ಕೊಂತ ಪತ್ತು ಇಂಕ್ ಕೋಲ್ಡ್ ಡೌನ್ టీవీ దైతాండి సౌండ్ గెంజి ఏంటి కత్తాలి ये बिग बॉस या तू ले इनपे बातें टीके बॉबे फाड़ने बड़ा अपन अम्मा बड़ा अपन उंदु अम्मा पायस मलती तेरे बातें टीके आई नहीं थी बनाई यांती नोड़ाते इंदु अन्ना ना रडने ग्लास यहाँ ना टेस्ट पे विंग ಅದೇ ಅಣ್ಣ ಟೀಮ್ಗೋಸ್ಕರ ಏನಾದರೂ ಸರಿ ನಮ್ಮನ್ನ ನಾವು ಪ್ರೂವ್ ಮಾಡ್ಕೋಬೇಕಾದ್ರೂ ಸರಿ ನಾವು ಪ್ರೂವ್ ಮಾಡ್ಕೋಬೇಕು. ಇಲ್ಲಿವರೆಗೂ ಕಾಮಿಡಿ ಆಗಿ ಅವನೇನು ಮಾಡಲ್ಲ, ಬರೀ ಸುಳ್ಳು ಹೇಳ್ತಾನೆ ಹಂಗೆ ಹಿಂಗೆ ಅಂತಂದ್ರು. ಇಲ್ಲ, ನಮ್ಮ ಟೀಮ್ಗೋಸ್ಕರ ಏನಾದರೂ ನಾನು ಮಾಡಬೇಕು. ಮುಂದೆ ಬರೋ ಟಾಸ್ಕು ಅದೇ ತರ ತುಂಬಾ ಚಾಲೆಂಜಿಂಗ್ ಆಗಿರುತ್ತೆ. ಫಸ್ಟ್ ನಾವು ಕೊಟ್ಮೇಲೆ ಇನ್ನೇನು ಅನ್ಸೋದೇ ಇಲ್ಲ, ಕೊಡಲ್ಲ ಅಂತ ಅನ್ಕೊಂಡಿದ್ರು. ನಾನು ಹಂಗೆ ಅನ್ಕೊಂಡಿದ್ದೆ, ಬಟ್ ಬೇರೆ ಆಪ್ಷನ್ ಇಲ್ಲ. ನನ್ನ ಟೀಮ್ಗೋಸ್ಕರ ನಾನು ಮಾಡ್ಬೇಕಾಗಿತ್ತು, ನಾನು ಪ್ರೂವ್ ಮಾಡ್ಬೇಕಾಗಿತ್ತು. ಅದಕ್ಕೆ ಕೂಡ್ಲು ಹೋದ್ರೆ ज़्यादा स्पेशल जिंचल मंतने अम्मा ಒಂದು ಮೂಮೆಂಟ್ ಮತ್ತೆ ಬರಲ್ಲ ಅನ್ಬಿಟ್ಟು ಕೊಟ್ಬಿಟ್ವಿ. ಕೂಡ್ಲು ಬರಲ್ಲ ಅಂತ ಇದ್ದಿದ್ರೆ ಎಂಚಾತುಂಡು ಎಂಚಾತುಂಡು ಪಣ್ಣು ಪಾಂಡು ಪಾಂಡು ಮಂಗಿ दिक्किर पर्प पॉइंट हाकिरो पॉइंट तो पॉइंट పోయింది कोरोडो छत्रपति शिवाजी की जित्तारा ಸೀರೆ ಅನ್ನೇ ಕೊಂತಿದ್ದೀನಿ నేను ಅವು ಆನ್ಲೈನ್ ಕೊಂತನ ಏತ್ ಸೋಕು ಯೂಸ್ ಆಪುನಂತೂ ಓನ್ಲಿ ಅನ್ನಿ ಇಂಚಿನ ಅನ್ನೆ ತಿಕ್ಕದೆ ಎಂಕು ಆಪುಜಿ ಐಟ್ ಐಡ್ದು ದುಂಬುದೊಂಜುಂಡು ಅನ್ನೆ ಅವುಲ ಸಿರಿಯ ಕೊಂತುತ್ತಾನೆ ಕುಡ್ಲಾತೊಂತಾನೆ ಅವು ಸೋಕಾಪು ಅವು ಫಿಲಿಪ್ಸ್ ದಸಾ ಒಂದು ಅದು ಆನ್ಲೈನ್ದ ಎಡ್ಡೇಜ್ ಅಂದ ಚೂರಾಣ ಅಂತ ಇದರಾಡು इन्ने बुझल बारी इन्ने बुझित ಆಪುಂಡು ಸಿರಿ ಬಾರ್ದೆ आवे कुजल दम ಇದು इंदंटू ओडे एन्न ಎಂದೆಂದು कुजल पूरा होती कौन चल ना കണ്ണ് തെപ്പിനാണ് ಅಡಿ ಅಂದ ಏಕು ನೀತುನ್ನಂತಾನ ಅದು ಸೋಕುದಾಲ ಆಪುಜಿ ಅನ್ನಡ ನನಂಜುಂಡು ಅವು ಸೋಕಾಪು ನನಂಜಿಂದು ಇದು ಇದು ಫಿಲಿಪ್ ಸತ್ಯ हाँ महिंद्रा दक्लेन
ಮಹೇಂದ್ರ ಅಟ್ಲನ ಇದು ಕಾರ್ ಇಂದು ಸೋಕಾಪುಂಡು ನೆಟ್ಟು ಸೋಕುಡೆ ಪುಗೆಲ್ಲ ಬರ್ಪುಂಡು ಇಂದು ಇಂದೆಟ್ ವೈಪುನ ಪೂರ ಸಿರಾಮ್ ಪಾರ್ದು ಇಪ್ಪಡು ಅಂಚನ ಇತ್ತೆ ಸಿರಾಮ್ ಪಾರ್ದು ಇತ್ತಿದ್ದೆ ಅಂಚನೆ ಪಾ ಈ ಅಣ್ಣೆ ಬತ್ತು ನಂಗೆ ಬಿಗ್ ಬಾಸ್ ತುಯ್ಯರ ನೀವು ಬಿಡ್ತು ಏತ್ ಕೊಡ್ತಕ್ಲ ಪಿಕ್ಚರ್ ನಮ್ಮ ಇತ್ತೆ ಉನ್ಕ ಅಪ್ಪ ಬತ್ತಿದ್ದೀರ ಅಪ್ಪ ಬೇಲೆಗೆ ಬೋತೀರಿ ఆయనే చూసుకుంటుంది నాయక నెనపిద్ది అత ఒట్టిಗೆ ಇಂಗ್ಲೆಗ್ ಹಜಿಪು ಕೋರಿದ ಯಾನು ನೀ ಚೂರಿದೆ ನನ್ನ ಯಾನು ಉಂಡು ತಿಕ್ಕಬೆ ಅತ್ತನಗ ಅಪ್ಪ ಬರುವೆರತ ಉಂಡು ದಾನಗ ಈ ಮಾಸ ಫ್ರಿಜ್ಜಿದ ಸ್ವಿಚ್ಚೆ ಬಾರ್ದು ಜೋಡೆಗುಂದು ಕೋಲ್ಡ್ ಆಪುಂಡು ಯಾಕಡೆ ತೆಡಿಲು ಬರೋಂದುಂಡು ದೆತ್ತನೆ ಅಂಚ ಮರತೆ ಹೋತುಂಡು ಫಾನ್ ಸೋಕು ದೀತೆ ಕೋಲ್ಡ್ ಆತಿ ಬಿಂದು ಪಾಡ್ತ ಗಂಜಿ ಫೋನ್ ಅಂತಾರಪ್ಪ ಪುಟ್ಟಗಳು ಜ್ಯೂಸ ಕೋಲ್ಡ್ ಆತು ಎನ್ನ ಇನ್ನಿತ ಲಾಗ್ ಇಷ್ಟ ಆದಿತ್ತಿಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚಿನಿ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ನನ್ನೊಂಜಿ ಲಾಗ್ ತಿಕ್ಕು ಯಾರೆ ಮುಟ್ಟ ಟಾಟಾ ಬೈ ಬೈ ಗುಡ್ ನೈಟ್